ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಜಿನಿಲಿಕ್ ತಲಿ ಪುಲ್ಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲ್ಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ, ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ, ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ. Let me tell one story. What was it, man? ಎದುವೆ ನಾ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ, ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ, ತಲಿ ಬೋರ್ಡ್ ಪಂದ್ ಬಾರಿ ಆ ಸೈಡ್ ಇತ್ತರಿಯೇ, ಆತನಾಗ ಬಲತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಟ್ಟಂಡಿಯೇ. ಬಲತಲಿ ಪಾಲೆ ಪಂಜಿನಿಲಿಕ್ ತಲಿ ಪುಲ್ಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲ್ಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೂರಲೆ, ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ. LOL, haha, laugh out loud. Balotelli, balo, scream and shout. It's our town, it's going down. Yakla kudla, you know what it is. ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ, ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ, ಬಲತಲಿ ಪಾಲೆ wait, no, Priyaz only. ಬಲತಲಿ ಪಾಲೆ. What a comedy. ಮಾತೆರೆಗ್ಲ ಸೊಲ್ಮೆಲು ಬಂದುಲೆಯಾನ ಏಪಲೊಂಜಿ ಪನ್ಪಿನ ಪಾತೆರಂಡು ಒರಿ ಅರಸುಗು ಪಂಡ ರಾಜಗ್ ಆಯನ ಅರಮನೆಡ್ ಅತ್ತಂದಾಂಡ ಆಯನ ಆಸ್ಥಾನುಡು ಅತ್ತಂದಾಂಡ ಆಯನ ರಾಜ್ಯೋಡು ಮಾತ್ರ ಮಾನಾದಿಗೆ ತಿಕ್ಕೊಣಗೆ ಅಂಡ ಕಲಾವಿದ ಗಂಚತ್ತು ಪ್ರಪಂಚದ ಉವೇ ಮೂಲೆಗೆ ಪೋಡು ಉವೇ ಕೋಂಟು ಕೋಡಿಗೆ ಪೋಡು ಅಲ್ಪಲ ಆಗ ವಿಶೇಷವಾದ ಮಾನಾದಿಗೆ ತಿಕ್ಕೊಂಡು ಅವು ಒರಿ ಕಲಾವಿದನ ಹೆಚ್ಚಲ್ಮೆದೆ ಪಂಡ ಕಲಾ ಸರಸ್ವತಿನ ಅನುಗ್ರಹ ಅಕಲ ಮಿತ್ತು ಉಪ್ಪುಂಡು ಬಂದರೆ ಅಂಚಿತಿನ ತುಳುನಾಡ್ದ ಕುಸಾಲ್ದ ಕಲಾವಿದರಿಗೆ ಒಂಜಿ ಮಲ್ಲ ವೇದಿಕೆ ತಿಕ್ಕೊಡಕುಲು ಇರೆ ಮರೆತ್ತ ಅತ್ತಂದಾಂಡ ಇರೆ ಮದೆತ ಒಂಜಿ ಪರಂದಾದ ಒರಿಯರೆ ಬಲ್ಲಿ ಲೋಕದ ಬೊಲ್ಪುಗಕುಲು ಬರೋಡು ಪನ್ನಂಚಿತ್ತಿನ ಮಲ್ಲ ಅಂಗಲಾಪದ ಒಟ್ಟುಗು ಓರ್ಮ ಕಾಲೋರ್ದು ದುಂಬು ವಿಜಯನಾಥ ವಿಠಲ್ ಚೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಠಿಣಂಚಿತ್ತಿನ ಒಡಿನಂಚಿತ್ತಿನ ಲೇಸೆ ಬಲೆ ತೆಲಿ ಪಲಿ ಇನಿಕನಗ ಆನಿ ಕಾಲದ ಕಟ್ಟದಿನಂಚಿತ್ತಿನ ಆ ಕುಸಾಲ್ದ ಪಂತ ಓರ್ಮ ಕಾಲದ ಐಸು ರೋಡು ಬಂದಲೆ ಈ ಒಂಜಿ ಪೊರ್ತುಡ್ಲ ಮಾಮಲ್ಲ ಸಾಕರಣ ಕೊರೊಂದು ಬ್ರೋಕುಲು ಏರಂದ ಪಂಡ ರೋಹನ್ ಕಾರ್ಪೊರೇಷನ್ ಬಗ್ಗೆ ಪನ್ಪುಂಡುಂದಾಂಡ ಕಿನ್ನಿಗೊಳಿದ ಕೈತಲ್ದ ಶೀನಪ್ಪಾಯ ಕೋಡಿ ಅತ್ತಂದಾಂಡ ಎಸ್ ಕೋಡಿದ ಕೈತಲ್ಡ್ ಅಕಲ ಪಸೊತ್ತೊಂಜಿ ರೋಹನ್ ಎಸ್ಟೇಟ್ ಪನ್ಪಂಚಿತ್ತಿನ ಯೋಜನೆಯನ್ನು 32 ಎಕರೆ ಜಾಗಡ್ 370 ಎಡ್ಡೆ ವ್ಯವಸ್ಥೆ ಉಪನಂಚಿತ್ತಿನ ಇಲ್ಲುಲೆನ ಗೊಂಚಿಲೆನ್ ಅಕಲು ಒದಗಾದು ಕೊರೊಂದುಲ್ಲೇರ ಪನ್ಪಂಚಿತ್ತಿನ ಮಾಹಿತಿನ ಕೊರದು ಈ ಒಂಜಿ ಲೇಸಿಗೆ ಅಕಲ ಮಾಮಲ್ಲ ಸಾಕಾರಂದಾಂಡ ಒತ್ತುಡು ಐಕ ಬಲದಿಂಜವನಂಚಿತ್ತಿನ ತೆರಣಕೂಟವನಂಚಿತ್ತಿನ ಕೆಲಸವನ್ನು ಸಂತೋಷ್ ಟೂಸ್ಟರ್ ರೈಸ್ ಭದ್ರಾವತಿ ನಮ್ಮ ತುಳುವೇರ್ನ ಒಂಜಿ ಮಾಮಲ್ಲ ತೆನಸು ಒನಸದಾದಂದ ಪಂಡ ಉರ್ಪೆಲ್ಲರಿ ಐತ ಒಂಜಿ ವಿಶೇಷವಾದ ಒಂಜಿ ಸಂಸ್ಥೆ ಸಂತೋಷ್ ಟೂಸ್ಟರ್ ರೈಸ್ ಭದ್ರಾವತಿ ಐತ ಒಟ್ಟುಗು ಸಿಟಾಡೆಲ್ ಡೆವಲಪರ್ಸ್ ಬೊಕ್ಕ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಮಕ್ಕಳನ್ನ ವಿಶೇಷವಾದ ಸಹಕಾರವನ್ನಂಚನೆ ಮರ್ಗಿಲ್ಲ ಸಹಕಾರ ಒತ್ತು ಸಹಕಾರ ಕೊಡಲಾತ ಜನತಣ್ಣ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಇನಿತ್ತ ಈ ಒಂಜಿ ಕಲಟ್ಲ ಕಲಾವಿದರನ್ನ ಕುಸಲಿ ಎತ್ತುಂಡು ಪಂಪಿನೇನು ದೇವರಿಗೆ ಸರಿಯಾದ ಸತ್ಯಗೂ ಸರಿಯಾದ ಧರ್ಮಗೂ ಸರಿಯಾಪಿ ಲೆಕ್ಕ ತೀರ್ಪು ಕೊರ್ರೆ ತೀರ್ಪುಗಾರನ ಪೀಠೋಡು ಮುಡ್ತಾತೇರು ನಮ್ಮ ಈ ಒಂಜಿ ವಿಶೇಷವಾಯಿನ ಪಂಥದ ಮುತಾಲಿಕೆನ ವಯಸ್ಸೊಂದಿನಂಚಿತ್ತಿನ ನಮ್ಮ ಟಿವಿದ ಗುರುಕಾರ್ಲಾದವನಂಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಅಂಚನೆ ಅರ್ನ ಒಟ್ಟುಗು ಭಿನ್ನಾದಿಗೆದ ಪೀಠಡು ಓಲಗಾತೇರು ಆಳ್ವಾಸ್ ನರ್ಸಿಂಗ್ ಕಾಲೇಜ್ದ ಪ್ರಾಂಶುಪಾಲರನ್ನಿಚ್ಚಿತ್ತಿನ ಡಾಕ್ಟರ್ ಯತಿನ್ ಕುಮಾರ್ ಆ ರಡ್ಡು ಜನಲ ನಿಕಲ ಮಾತಿನ ಪರವಾದ ಮೋಕೆದ ಉಡಾಲ್ಡು ಎದುಕೊನೊಂದು ಬಂದಲೆ ಇತ್ತೆ ಈ ಒಂಜಿ ಕಲಕ್ಕೆ ಎದುಕೊನೊಂದುಲ್ಲೆ ಚೈತನ್ಯ ಕಲಾವಿದರು ಬೈಲೂರು ಕೂಟದ ಕಲ ಸಂಗತಿದಾದ ಅಂತ ಪಂಡ ಪನೊಡೆಯನ ಸಂಗತಿ ಉಂಡು ನಮ್ಮ ಈ ಒಂಜಿ ಪಂಚಾಯತ್ ನಡತೊಂದುಪ್ಪುನು ಆಳ್ವಾಸ್ ಕಾಲೇಜಿಡ್ ಅಂಚನೆ ಅಕಲ್ನ ಒಂಜಿ ಕುಸಾಲ್ದ ಸಂಗತಿದ ವಿಚಾರ ಅಲ್ಪನೆ ಉಂಡು ಅವು ಆಳ್ವಾಸ್ ಕಾಲೇಜತ್ತು ಒಂಜಿ ಕಾಲೇಜಿಡ್ ಪೊಸತ್ತು ಬತ್ತಿನಂಚಿತ್ತಿನ ಜೋಕುಲೆಗ್ ಇನಿಕನಗ ಇಜ್ಜಿ ಅಣ್ಣ ಒಂತ ಕಾಲ ಹೊಡೆದು ದುಂಬಿತ್ತಿನ ರ್ಯಾಗಿಂಗ್ ವನ್ನೊಂಚಿತ್ತಿನ ರ್ಯಾಗಿಂಗ್ದ ವಿಚಾರೋಡು ಒಂಜಿ ಕಾಲೇಜಿಡ್ ನಡಪನಂಚಿತ್ತಿನ ಸಂಗತಿದಾದ ಐತ ಒಟ್ಟುಗು ಬರ್ಪಿನಂಚಿತ್ತಿನ ಕುಸಲ್ದಾದ ಪನ್ಪಿನೇನು ನಿಕಲ ದುಂಬದಿ ಕಡಿದಿವರೆ ಬರಲ್ಲೇರು ಚೈತನ್ಯ ಕಲಾವಿದರು ಬೈಲೂರು. ಸ್ವಾಮಿ ದೇವರೇ ಎಂಚಾಂಡಲ ಒಂಜಿ ಕಾಲೇಜ್ ಓಪನ್ ಏನಟ್ಟು ಒಂಜಿ 2 ಬೇರೆ ಆಂಡಲ ಆಪುಂಡು ಇನ್ನು ಒಂಜಿ ಎಡ್ಡೆ ಬೋನಿ ಆಂಡ್ಯಾವ್ ಸ್ವಾಮಿ ದೇವರೇ. ಆಯ್ ಸಬಾ ಕಾಲೇಜ್ ಓಪನ್ ಆದು ಸಮಕಟ್ಟು ಒಂಜಿ ಪ್ರೇಟ್ಲ ಮುಗಿದಿಚ್ಚಿ ಆತ ಪಕ್ಕ ಪೊದ್ದೆರೆಲ್ಲ ಬತ್ತು ಕುಲ್ಲೆಕ್ಕ ಕುಲ್ಲಿ ದಾನಿಬೆ ಬೇಗ ಬತ್ತಿಂದಾನೆ ಕ್ಲಾಸ್ ಇರ್ದು ಬಿದಾಯ ಬಾಡಿಯರ
ನಮ್ಮನೆಪೇ ಪಿದೇವಾಡ್ರೆ ತೀರಕಲೆಗ್ ಇನಿ ಎನ್ನೊಂಜಿ ಕುಟುಂಬೋಡು ಪೆದ್ದದು ಒಂಜಿ ಆಮೆ ಬತ್ತನ್ ಅಂಚ ಉಲಾಯ್ ಪೋಪಿನ್ ಬೊರ್ಚಿಂದ್ ನಮೇ ಯಾನ ದೇವಸ್ಥಾನಕ್ಕೆ ದಾನೆ పోయి ಜಂದ ಕೇನಿ ಅತ್ ಕಾಲೇಜ್ ದಾನೆ ಬತ್ತಿನಿಂದ ಕೇನಿ ಕೂಡ ಏನ ಸ್ಟೈಲ್ ತುಲಗೆ ರಡ್ಡ್ ಕೈಕಿ ರಡ್ಡ್ ವಾಚಿ ಓಲ್ಲ ಉಂಡಲೋ ಕೊಡು ಅವು ಕಾಲೇಜಿಗೆ ಕಾಲೇಜಿಗೆ ರಡ್ಡ್ ವಾಚಿ ನಿಕ್ ಬೇ ಒಂಜೆಟ್ಟು ಅರ್ಧ ಗಂಟೆ ದುಮ್ಮುಂಡು ಕುಡುಂಜೆಟ್ಟು ಅರ್ಧ ಗಂಟೆ ಪಿರೋನು ಹೌದಾನೆ ಒಂಜೆಟ್ಟು ಅರ್ಧ ಗಂಟೆ ತುಂಬು ಬೊಕ್ಕೊಂಜೆಟ್ಟು ಅರ್ಧ ಗಂಟೆ ಪಿರ ಒಂಜಿ ಕಾಲೇಜಿಗೆ ಪೋನಾಗ ಬೊಕ್ಕೊಂಜಿ ಕಾಲೇಜ್ ಬುಡ್ನಾಗ ಭಯಂಕರ ಮಾರೆ ನಿನ್ನ ಸಮಯ ಪ್ರಜ್ಞೆಗೆ ಮೆಚ್ಚೆಮೆ ಮಗ. ಆ ಲೆಕ್ಕ ನಿಕ್ ದಿನೊಟ್ಟು 24 ಗಂಟೆ ಅತ್ತ ಅಂದು ಬೊಕ 23 ಜನ ಜಕ್ಕೆ ಏನ ಜಕ್ಕೆ ಬಾರಿ ಫೋನ್ ಲ ಪುಡೋಂಡಿಗೆ ನಿಗಲ ಕಾಲೇಜ್ ಕೋಡೆ ಫೋನ್ ನಾಪೆ ಬತ್ತದು ಫೋನ್ ನಂಬರ್ ಕೊರ್ತು ಬೋತನು ಐಕ್ಳು ರಡ್ಡು ಬತ್ತನ ಫೋನ್ ಮಲ್ಪ್ಲೆ ಬಂದು ಪಡಿ ಮತ್ತೆ ಕ್ವಾಮನ್ ಏನ ದೇ ಒಂಜಿ ಕೋಳಿ ಕೊರ್ಲಿ ಪರ್ರೆ ಚಾರೆ ಪಟ್ಟೆ ಅವಿ ಖುಷಿ ಆಪಿ ನಿಮ್ಮೆ ಈ ಏತೇ ಪೊಣ್ಣುಲೆಗೆ ಹೋಗು ಎಂಕೊಂಜಿ ಬೇರೆ ಮಲ್ಪೋತ ಅವು ಖುಷಿ ಆಪಿ ಓ ಕಾಸ್ಕೊರುಡು ತುಂಬುದೇನೆ ಬಾಕಿ ನೀವು ಕಡದಿವರ ಬಲ್ಲಿ ಕಾಸ್ಕೊರುಡು ಎತ್ತಿ ಬಾಕಿ ಐತಿ ಅಣ್ಣಯ್ಯ ATM ನೆತೆ ಪಿನ್ ನಂಬರ್ 6294 ಪೂರ ಏತ್ ಬಾಕಿ ಮಾತ ಕ್ಲಿಯರ್ ಮಾಡ್ತದ ಎಲ್ಲ ಕಾಂಡಿ ಪಿರ ಕೊರ್ಲಿ ATM ಕಾರ್ಡ್ಲ ಪಿನ್ ನಂಬರ್ಲಿ ಇತ್ತಂಡೆ ಅವಚಿ ಅಕೌಂಟ್ ಕಾಸಲ ಬೋಡು ಈ ಕಾಸ್ಕೋರು ಕಡದಿ వచ్చి ಮಾರೆ ಲೆಕ್ಕ ತೂಪಿನ ಹಾಲು ಮಾರೆ ಕಾಸ್ಕೋರಿ ಏರಿರ್ನ ಬಿಡಿದಿ ಅರೆ ಲೆಕ್ಕ ತೂರೆ ಪುರ್ಸೋತ್ ಉಂಡರಿ ಅರೆ ಉಳ್ಳಾಡಿ ಏನಾಲ್ತಂದ್ರಿ ಆಲೊಂಜಿ ಅವಸ್ಥೆಯಿಂದ ಅದಂದು ಪನ್ಪಿನ ಮಾರೆ ಆಲೊಂಜಿ ಡ್ಯಾನ್ಸ್ ಕಲ್ಪವನಾಲ ಅದು ಬಾರಿ ಬಂಗಾಂಡು ದೇಗಿ ರಾತ್ರಿ ಒಂಜಿ ಜೆತ್ತು ಸಯ್ಯರುಂಡ ಏನಂಡು ನಿದ್ರೆ ಇಡ್ಲ ದೊಂಕುನು ಕೊಡಪುನು ಪೀಂಠವನು ಪೂಜುನು ನೆಲ ಮುಸುನು ನಾಳೆ ಪಿದೆ ಪಾಡ್ನು ಓ ಅವು ನಮ್ಮೈಟ್ ಇಜ್ಜ ನಮ್ಮೈಟ್ ಖಾಲಿ ಫಲ್ಟಿ ಬನ್ನು ಈ ನನ್ನ ಬೇತೆ ಬಾರ್ತಿದೆ ಮಂಡೆ ಲಂಚಿಚ್ಚಿ ಮಲ್ಕೊಡ್ಚಿ ಈತ ಕಾಸ್ಕೋರು ಇದನ್ನ ತಾಳ್ದ ಮನ್ಪೆ ನದೆ ಶಾಲಿನಿ ಮೂಲು ಜ್ಯೂಸ್ದ ಗಿರಕಿ ಕಡದೀತೆ ನಾಗಮಂಡಲನಿ ಅಲ್ಲ ಯಾನ್ ಪಾಂಡಿಜೇನ ಆಲ ನಲಿಪುನು ಕಮ್ಮಿ ಖಾಲಿ ಫಲ್ಟಿವನ್ನು ಮಾತ್ರ ಇರಗೆನ್ನ ಡ್ಯಾನ್ಸ್ ತೂದು ನಂಜಿ ಒಂಜತ್ತು ಒಂಜಿ ದಿನ ನಮ್ಮ ಟಿವಿದಗಳ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಪ್ರೋಗ್ರಾಮ್ ಟಿವಿ ಬರ್ಪಂಡತಿ ಆನಿ ಗೊತ್ತಾಗ್ಬಿಡಿ ಇರಗ ನೆಕ್ಕದಲ್ಲ ಟಿ 32 ಇಂಚಿದ ಯಾವಂದು ದೊಲ 5 ಇಂಚಿದ ಬೋಡವು ಚುಪ್ ಯಾನ್ ಅರ್ಧ ಮೇಕಪ್ ಇಡುತ್ತೆ ಯಾನು ಉಲೈಟ್ ಡ್ರೆಸ್ಸಿಂಗ್ ಮಲ್ಪನಾಗ ನಿಖಿಲಿ ಇರುವೆ ನಿಂಗೆ ಪಾತಿಯನ್ನಕೇನ್ ಅಲ್ಲ ನಿಗ್ಲಿ ಲಿಚರ್ ಕಡ ಮಲ್ಪರೆ ಬಲ್ಲೆ ಆಂಟಿ ಆಂಟಿ ಪೂರ ಪಾನೋರ್ಚಿ ಪ್ಲೀಸ್ ಬೋಕೇನ ಅಜ್ಜಿ ಶುಂಠಿಂದ ಬರೋಡ ಓಮ ಲೇ ಅಂಕಲ್ ಬೇರೆಗೆ ಡ್ಯಾನ್ಸ್ ಕಲ್ಪನೆ ಭಾರಿ ಬುದರುಂಡು ಏನಿ ಬೋಕ ಈ ಜೋಕುಲ್ನ ಅಪ್ಪೆ ಮೆಂಡತೆ ಮೇರಿನ್ ಭಾರಿ ಬುಗಾರು ಏರಿ ಕೇನಿ ಅತಿ ಅವು ಮರಣ ಅಲ್ಪ ಫ್ರೆಂಡ್ಸ್ ಕ್ಲಬ್ ಅಲ್ಪ ಈ ಜವಣೇರ್ ಮತ್ತ ಒಟ್ಟು ಕೂಡ್ದು ಮಚ್ಚ ಅಂತ ದೇವ್ ದಾದಿಯು ಅವು ಜವನೇ ನನಗೆ ಪಾತಿರಿ ನೀಜಿ ನನಗಿಲ್ಲ ಮೋನೆಲ ತೂವರಿಜಿ ಹಲ್ಕಿಲ್ಲ ಇದೆ ದಾತ ಆಂಡ ಅಗಲ ಅಧ್ಯಕ್ಷರೇ ಬತ್ತಿಕೇನು ಏನಂದು ಇರಿ ಡ್ಯಾನ್ಸ್ ಬರ್ಪುಂಡೆ ಅತ್ಯ ಒಂಜಿ ಡ್ಯಾನ್ಸ್ ಬರ್ಪುನ ಅಂತ ಕೇಳಿ ತಪ್ಪುದಾದ ಮಾರಿ ದಾದ ತಪ್ಪ ಅಗುಲಿ ಎಂದಕ್ಕೆ ನೀ ಡ್ಯಾನ್ಸ್ ಬರ್ಪುಂಡ ಬಂದು ಯಾನ್ ಡ್ಯಾನ್ಸ್ ಮಲ್ಪನಗನೆ ಕೇಳಿನತ್ತ ನಿನ್ನ ಡ್ಯಾನ್ಸ್ ತಾಲಿಮ ಒಂಜಿಲ ಗೊತ್ತಾಪುಜಿ ಮಾರ ಇದು ಇರಿ ನಂಜಿ ಹೆಂಗ್ ಪೂರ ಟೈಮ್ ಪೂರ ವೇಸ್ಟ್ ಮಲ್ಪರಿಗೆ ಯಾನ್ ಬರ್ಪೆ ಓ ಒಮ್ಮೆಲೆ ಸುಸ್ಸು ಎನ್ನ ಫ್ರೆಂಡ್ ಸುಶಾಂತ್ ಕಾಲೇಜಿನ ಮೇನ್ ಲೀಡರ್ ಇವನ್ ಏತು ಉದ್ದಮ್ಮೆ ಈ ಸುಸ್ಸು ಹೈಟ್ ಜಾಸ್ತಿ ವೇಟ್ ಕಮ್ಮಿ ಎಡ್ಡ ಪೆತ್ತ ಹಾಲಂಡ ನಾಯಿ ಪಿಲಿ ಈ ಸುಸ್ಸು ಕಾಲೇಜ್ ಏರು ಎಂಗತ್ತುಂಡು ಏರಿ ಉಂಬಿ ಮಲ್ಲ ಬೋರಿ ದಾದೆ ಬೋರಿ ಯಾನ್ ಕಾಲೇಜ್ ಇಂಚ ಪೋಂಡ ಯಾವು ಎಂಚಂಬೆ ಇಲ್ಲೇ
dame tu cosita. ಪೊಣ್ಣು ತೂದೆಂತ అందప్ప ఇంచిన ఫిగర్ తువర్ తిక్కునే అపుర్పత అంచ తూపి నైకులు ಅದೇ ಇರ್ದ್ರು ಈ ಡ್ರೆಸ್ ಮಾಡ್ದು ಬಿದಾಡ್ದಿನಿ ಅವಿನ ಎಂಕ್ ನಮ್ಮ ಟಿವಿ ತಗಲ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಉಂಡು ಐಕೆನ್ನ ಈ ಒಡ್ಡಿ ಮ್ಯಾರ್ಕಲ್ವಾಡ್ನು ಉಚ್ಚು ತೊಟ್ಟು ಒಳ್ಳೆ ನಲ್ತಿಲಕ್ಕ ಮರ್ಯಾದೆ ನೀರಿನ ಒಂದು ಡ್ರೆಸ್ ಎತ್ತದು ಇರ್ನ ಬೇತ ಡ್ರೆಸ್ ಮಾಡಂ ಪೋಲಿ ಇದ್ರೆ ತಾಜಿಡ್ ಪೋನ ನವಿಲು ಕೊಡತ್ತು ತಿನ್ನು పోదే పోదే నిన్న డ్రెస్ చేంజ్ మల్తది పోదే ಯಾಂ ಪೋಪುಜಿ ಓಲೆ ಉಲೆ ಪೋಲೆ ಸತ್ಯ ಬನ್ಪೆ ಇರ್ನ ಒಂದು ಡ್ರೆಸ್ ದೆತ್ತದು ಇರ್ನ ಒಂದು ಸಿಂಪಲ್ ಡ್ರೆಸ್ ಪಾಡಿಯಾಡ ಸೇಮ್ ಒಂಜಿ 12 ಪಾಸ್ ಆಯ್ಲೆಕ್ಕ ಒಂಜಿ ಚೆಲುವಿನ ಚಿತ್ರದ ಒಂದು ಹೀರೋಯಿನ್ ಉಳ್ಳೋಲ್ತುಲೆ ಆಲಿತೆ ಬಂಜಿನಾಲ್ ಅಲ್ಲ ಪುದರ್ ಹಾ ಸೇಮ್ ಅಮೂಲ್ಯನೇ ಯಾವುದು ಮಾತಿರ್ಲಂಚಿನಿ ಮನ್ಪುನ್ ಉಲ್ಲಾಸದ ಮಳೆ ನಬೇ ಆಲು ಯಾನ್ ಪಾಣ್ಯ ಒಂಜಿ ಪಾತರೆಗೇನು ಜೋಲತ್ತ ಮಾರೆ ನಿಖಿಲ್ ಪಾಣಿ ಸಾತ್ಗೆ ಸೀದಾ పోయలతాలు ಈ ಬಣ್ಣ ನೀನೆ ಸಾಂಗ್ ಜೇನೆ ಬಕ ನಂಕಲ್ ಅಂಚೆ ನೀರ್ನ ಬುಡಿದ ಎದುರುಡು ಬಣ್ಣಗ ದದನ ಒಂತರ ಫೀಲಿಂಗ್ ನಬೇ ನಿಖಿಲ್ ಕಾಲೇಜ್ ರೀತಿನ ಒಂಜಿ ಪೊಣ್ಣು ಲೇನು ಬುಡು ಪೂಜಾರ್ ಪೂರ ಓಂಗುದು ಸೈಪರ್ ಕೂಡ ಎನ್ನ ಬುಡಿದಿಗೆ ಓಂಗು ವರತ ತಡಿ ಓಡೆ ಪೊಣ್ಣನ ಅಪ್ಪೆ ಬತ್ತ ಪಂತರು ಐಕಲ್ ಬತ್ತನ ಫೋನ್ ಮಾಡ್ಲಿ ನಿಖಿಲ್ ಕಾಲ್ ಮಾಡಿ ಕಾಲ್ ಮಾಡಿ ಅಮ್ಮ ಗೆನ್ ಪಡ ಪೂರ ಗೊತ್ತನಿಗೆ ಈನ ಮಾತಾಡೋಣ ಮಲ್ಪ್ಲೇ ಬೇಗ ಹಲೋ ಅಕ್ಕ ಓಲರ್ ಸುಂದರ ಕೈರಿ ಈ 2 ನಿಮಿಷದಲ್ಲೇ ಬರೋಡು ಐಕುಲು ಮೂಲೆ ನೆಗರೊಂದುಲ್ಲ ಈಜಿನ ರಟ್ಟು ಐತೆ ಇರ್ ಬೇಗ ಬಲಿ ದೀಪ ಬರ್ಪೇರಿಗೆ ಬರ್ಪೇರಿಗೆ ಅಲ್ಲಾಪೆಗೆ ಸುಂದರಿ ಫೋನ್ ಮಾಡ್ತೀನ ಅಗತ್ಯಜ್ಜಿ ಸುಂದರಿಗತ್ತ ಅಲ್ಲಾಪೆ ಸುರ ಸುಂದರಿಗೆ ಫೋನ್ ಮಾಡ್ಪ್ಲೆ ಬೋಡ ಕುಟುಂಬದ ಕಲೆ ಫೋನ್ ಮಾಡ್ಪ್ಲೆ ನಮಗೇನ್ ಪೂಜಾ ಕೋಡಿಗಿರಿ ಜೊತೆ Don't be scared. Don't be scared. Don't be scared. I love the chase and the hunt, and I set the pace when I'm running. I always take what I want and I always give it 100. Don't need a bank, no I'm funded. ಬೈದ್ಯ ಅನ್ನ ನೈಕಲ್ ಮೂಲೆ ಉಲ್ಲ ಮಸೆ ಉಂದುಲ್ಲ ಇನಿ ಸರಿ ತೆಕ್ಕರಂಡು ಓ ಯಾನ್ ಮೀಕಾಯ್ ಪಾಡುಜಿ ಓ ಅಕಲ್ ಪಾಡಿಯರ್ನ ಪಾಡಾಡು ಯಾನ್ ಮನಿ ಪೂಜಿ ದೀಪ ಓಯ್ ಯಾನ್ ಫೋನ್ ಮಾಡ್ತದ 10 ನಿಮಿಷ ಅನ್ನು ಮಾರೆ ಈರ್ತಾನೆ ಲೇಟ್ ತಾನೆ ಯಬೇ ಓಯ್ ಯಾನ್ ಪಾರ್ಲರ್ ಪೋಯಿನಿ ಮೋನೆ ನೈಸ್ ಮಲ್ಪರ ಪಾರ್ಲರ್ ಪೋಯಿ ಕುಡ್ಲೆ ಸುಣ್ಣ ಬಾಡಿರಿ ಸುಣ್ಣ ಬಾರ್ದು 3 ಗಂಟೆ ಕುಲ್ಲ ಇರ ಫೋನ್ ಬರ್ನಾಗ ಕಣ್ಣಿಗೆ ರಡ್ಡು ತಾವತ್ತೆ ದೀತಿ ಅವು ತೌತೆದೆ ಹೇಗೆ ದೀಪಿನಿ ಆ ಪೊಂಜೆ ಪ್ರಾಯ ಆಯ್ತಾ ಪ್ರಾಯಂಜಿ 40 ಐಜ 25 ಮುಟ್ಟ ತೆಕ್ಕರೆ ದೀಪಿ 25 ಹಿಡಿದು 45 ಮುಟ್ಟ ತೌತೆ ದೀಪಿ 45 ಹಿಡಿದು ಬಕ್ಕ ಕರ್ಕೊಂಬಿಡಾನೆ ಕರ್ಪೆನಿಕ್ ಒಂತೆ ಉಂಟು ಕರ್ಪೆನಿಕ್ ಪುಣ್ಯ ತೌತೆ ಹೊಲ್ದೀನಿ ತೌತೆ ಕನ್ನಡ ತೌತೆದಿದ್ದು 3 ಗಂಟೆ ಕೊಲ್ಲುಂಡಲ್ಲ ಮೋನೆ ನೈಸಾಯ್ಜಿ ಆಹಾ ಹೆಂಗಾರು ಬತ್ತಂಡು ಕಾಸು ಕೊರ್ಪುಜ ಯಾ ನಾಲ್ಡ ಪಂಡೆ ಮೋನೆ ದಾಲ ನೈಸಾಯ್ಜಿ ಬಂಡೆ ಆಯ್ಕಲ್ ಪಾರಲ್ದಾಲು ಬಾರಿ ಅಂಸಂದಲ್ಲಿ ಪಾಲ್ ಪನ್ಪುನು ಆಂಟಿ ನಾನು ನೈಸ ಹೊಡ್ದಾಂಡ ಎನ್ಪ ನಂಬರ್ದ ಪೊಲೀಸ್ ಪೇಪರೇ ಪಾಡೋಡಿಗೆ ಅಂತ ಪನ್ಪೆರಿ ಕೂಡ ஞால ಒಂದು ತರ್ಪಿದುಲೆ ಅಲ್ಲ ಪೂಜಾ ಸ್ಟ್ರೈಟಿಂಗ್ ಆಡ್ ಬಂಡೆ ಆಯ್ಕಲ್ ಪನ್ಪುನಿ ಆಂಟಿ 5 ವರ್ಷ ಏತ್ ಮಲ್ತಲ ಬೆಂಡೆ ಆಪಿನಿಗೆ ಪನ್ಪೆರೆ ಚರ್ಪೆದಲಿಗೆ ಮತ್ತೆ ಬುಡಿ ಈ ಎಂಚಾಡಲೈತೆ ಬತ್ತೆ ಎತ್ತಿರತ ನೇ ಕೋಡೆ ಪಂಚನ ಐಕುಲೆ 2 ಜನ ಓ ಎಕ್ಕಲೆನಾ ಮಾರಿಲೆ ನೆಟ್ಟ ಸುಸ್ಸೇರೆ ಅಲಾಯಿನಿ ಯಬೇ ಇಂಬೆ ಸೊಸ್ಸು ಇಂಬೆ ಚಿಚ್ಚಿಯ ಅವು ಚಿಚ್ಚಿ ಹತ್ತು ಮಾರೆ ಲಿಚ್ಚಾವಡು ಮುಂಚಾವಡು ಎಂತ ಗತ್ತೆಜ್ಜಿ ಎನ್ನ ಮಗಳು ಪಾಪದ ಪೊಣ್ಣು ಇತ್ತ ರಾತ್ರಿ ಲಕ್ಕನು ಬುಲಿ ಪುನಿಯೇ ಯಾನ್ ಕಾಲೇಜ್ ಪೋಪುಜಿ ಬಂದು ನೆಕ್ಕಲು ಕಾಲೇಜ್ ಆಲೆಗೆ ರಾಗಿ ಮಲ್ಪುನಿಗೆ ರಾಗಿ ಓ ರ್ಯಾಗಿಂಗ್ ಅವೇ ಪಂಡಲಾಲು ಮಗಳು ರಾಗಿಗಿನ ಇಂಗ್ ಪಾರ್ದು ಮಲ್ಪುವರಿಗೆ ಪೋರ್ತ್ ಪೋತೊಲಿ ಇತ್ತ ಅವು ರ್ಯಾಗಿಂಗ್ ಅವೇ ಪೋರ್ತ್ ಪೋತೊಲಿ ಒಂಜಿಲ್ಲ ಕೇರೆ ಬರಡು ಆಲ ಕ್ಯಾರ್ ಮಲ್ಪುಜೋಲು ಒಂಜಿ ಕಂದೊಡಿ ಬರಡು ಎನ್ಪುಜೋಲು ಮುರಣಿ ಗೂಡುಗು ಪೆರ್ಮರಿ ಬೈದಿನ ಇಂಚ ಕೈ ಪಾರ್ದು ಇಂಚ ಒಯ್ತದು ಅಡೇಗೆ ಮರ್ಚಿದು ದೆತ್ತು ಕಿಸೆಡ್ದಿತ್ತೋಳು ಯಬೇ ನೆಕ್ಲು ಪೆರ್ಮರಿ ಅದು ಒಂದಿಲ್ಲ ಪೆರ್ಮರಿ ಪೋತುಂಡು ಆತು ಧೈರ್ಯದ ಪೊಣ್ಣು ಇತ್ತ ರಾತ್ರಿ ಲಕ್ಕುನು ಅಮ್ಮ ಸೊಸ್ಸು ಚಿಚ್ಚಿ ಬಂದು ಅಲ್ಪದು ಬೂರ್ನಿ ಆತ ಆತು ಪೋಡಿದ್ ಪೋತೋಲಿ ಪಾಸೇಜ್ ನೆಕಲಿ ಆತ ಪುರ
ದಾಲಜ್ಜ ದಾಲೆಜ್ಜ ಒಂದು ಪಂಪೆ ಉಂಟು ಆತೇನೆ ಕೂಡಲೇ ಅಡ್ಡ ಪುತ್ರಳ್ಳಿ ಎಪ್ಪುನಿಗೆ ಅಡ್ಡ ಬುದ್ಧರಡು. ಎಂಚಂಬೆ ಎಂಚಂಬೆ ಎಂಚ ಬೊಗ್ಗಿ ಬೊಗ್ಗಿ ಬೊಗ್ಗಿಂದಾಲೆ ಲೆಪ್ಪುನ ಅತ್ತಿಗೆ ಬೊಕ್ಕ ಬೊಗ್ಗಿಂದ ಏನ ಲೆಪ್ಪುನಿಗೆ ಪನ್ ಪನ್ ಬರ್ ಎಂಚ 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 ಲೆಪ್ಪುನು ಕಿರಿಂಗ್ ಕಿರಿಂಗ್ ಯಾರು ನಿಮ್ಮ ಬುತ್ತಿಗೆ ರಡ್ಡು ಕಂಡ ಕಿರಿಂಗ್ ಬಾರ್ದು ಕೊಡಿ ನೆಕಲ ಕಿರಿಂಗ್ ಲೆಪ್ಪುನಿ ಬಾರಿ ಬಾರಿ ಚರ್ಪಿ ನೆಕಲೆಗೆ ಮೇಡಮ್ ಆದನ ಹಾಕಲು ಪರಾಮೋಸರ್ ಮಲ್ತುವೇರು ಎಟ್ಟೆ ಜವನೇ ಅಂಚದಾಲ ಇಜ್ಜಿ ದೀಪೆತ್ತೇರೆ ಮೇರೆ ಕುಂತಲ್ಲ ಬೇರೆ ಕೊರ ಪೆರಂದು ಅಕ್ಲನ್ ಸೈಡ್ ಪಾತೇರು ಯಾ ತೂತೆ ಬಗ್ಲಾನೆ ಬರ ನೀನು ತೂತೀನಿ ಯಾ ಮಣ್ಣ ಕಾಲೇಜ್ ಫೀಸ್ ಕಟ್ಟರ ಪೋಯಿ ಮೊಕ್ಕಲು ಕಾಲೇಜ್ ಮಿತ್ತ ಸ್ಟೆಪ್ ಉಳ್ಳೇರಿ ಓ ದೇವಾ ಯಾನ್ ತಿತ್ತ ಸ್ಟೆಪ್ ಪೋಂದುಲ್ಲ ಮೊಕ್ಕಲು ಮಿತ್ತ ಸ್ಟೆಪ್ ಉಂತುದು ಎಂಕ್ ಓಂಗೊಂದುಲ್ಲ ಎಂಚೆ ಎಂಚೆ ಅಂದೆ ಈರ್ ಮಿತ್ತ ಉಂತುಲೆ ಯಾನಿತ ಬಿತ್ತುಲ್ಲ ಈ ರೀತಿ ಮಿತ್ತ ಸ್ಟೆಪ್ ಉಡುಲ್ಲ ಯಾನ ತಿತ್ತ ಸ್ಟೆಪ್ ಉಡು ಫೀಸ್ ತ ಕಾಸು ಒಟ್ಟು ಮಲ್ತೊಂದು ಯಾನ್ ಬೇಗ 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 ಪೋಂದುಲ್ಲ ನೆಡ್ದಾಯ್ಕಲೆ ಇಂಚರಿ ಆ ತಾತ ಪಡಿದು పోతుంది ಬಕ್ಕ ಯಾ ನೋಡತ್ತೆ ಇಂಕ ಪೋಡಿಗೆ ಅಂಡಿ ಯಾ ಉಲೇ ಸಾತಿರ್ ಪಾರ್ ಬತ್ತೀನಿ ಯಾಗಲ ಕಾಲೇಜ್ ಉಲೇತಾಜಿ ಒಲ್ಪುಂಡಿ ಎಂಗಲಗಲ್ಲ ಇಸ್ಪೀಡ್ ಒಪ್ಪನ ಕ್ಲಬ್ ಬತ್ತವು ಬಕ್ಕ ಯಾನ್ ಪರ್ನ ಗುಣತಿ ದೇವೇರ್ ತಿಕ್ಲಕ ಪ್ರಿನ್ಸಿಪಾಲ್ ತಿಕ್ಕೀರಪ್ಪ ಪ್ರಿನ್ಸಿಪಾಲ್ ಬಂಡೇರಪ್ಪ ನೋಡಮ್ಮ ನೀನು ಆಚೆಚೆ ಹೋಗುವಾಗ ಕಾಲೇಜ್ ಐಡಿ ಹಾಕ್ಬೇಕು ಅಂದು ಪಂಡ ಆರೇನಾರು ಸ್ಟೂಡೆಂಟ್ ಬಂದು ಎಂದೇರಿ ಪಂಡ ಯಾನ 2 ವರ್ಷ ಲೆಕ್ಕ ತೋಜುವೇತಾ ಓ ಅವು ಎಂಕೆಗೆ ಹಾಕಿನಿ ಎನ್ನ ಬುಡಿಯಪ್ಪ ಯಾನೊಂದು 2 ವರ್ಷ ಲೆಕ್ಕ ತೋಜುವೆ ಮೊಕ್ಕಲು ಅವನು 2ನೇ ಕ್ಲಾಸ್ ಇದ ಗೌರಿ ಪನ್ಪನ ಪೊನ್ನಗಲ ಹೋಗುದೇರು ಒಂದಂಬೆ ಏಪಂಬೆ ಯಾಪಯ್ಯ ಯಾಪಯ್ಯ ಇರು ಒಟ್ರಾಸಿ ಪಾತ್ರ ಗೊತ್ತಲ್ತೆ ಯಾಪಯ್ಯ ಹಲೋ ಯಾರು ನಾನಾ ನಾ ಬರಲ್ಲ ಏರ್ನ ಫೋನ್ ಏರ್ನ ಆಯ್ನ ಪ್ರಿನ್ಸಿನ ಏರ್ ಕಾಲೇಜ್ ಚೇಂಬರ್ ಬರವೇನೊಂದಿಲ್ಲ ಆಲಂಜಿ ಪ್ರಿನ್ಸಿನ ಚೊರಪಟ್ಟಿ ಇತ್ತಿನೇ ಮಾಡಿ ಒಮ್ಮ ದೇವ ನೆಕ್ಲೆ ಅಹಂಕಾರನೆ ಚರ್ಪಿದುಲೆ ನೆಕ್ಲೆನ ಅಂದ್ ಒಂಜಿ ವಿದ್ಯೆ ಕಲ್ಪನ ಗುರುಗು ಆ ಇಂಬೆ ಮನೊಂದುಲ್ಲೇರು ನಂಬೆ ಒಂಜಿ ರೆಸ್ಪೆಕ್ಟ್ ಕೊಡ್ದು ಬಾತಿರ್ಲೆಂಬೆ ಹಲೋ ಅಂದು ಸಾರಿ ದೆಕ್ಕೆ ಅಂದು ಸುಸುರ ಸುದ್ದಿಜ್ಜಿ ಅನ್ನಂದು ನನ್ನ ಆ ಚಿಚ್ಚೊಂದು ದೆಕ್ಕಾರುಂಡು ಯಾನೊಂಜಿ ಪ್ರಿನ್ಸಿಪಲ್ ನಡ ಬೋದು ಬರ್ಪೆ ಅವ ಸಾರಿ ಸಾರಿ ದೆಕ್ಕಾರುಂಡು ಐತಿ ನಾನ ನಿಕ್ಕು ಸುದ್ದಿ ಬರಲ್ಲಿ ಅನ್ನ ನಾನು ಪ್ರಿನ್ಸಿಪಲ್ ಕಂಪ್ಲೇಂಟ್ ಮಲ್ಪೇನ್ ಆತನ ನಿಕ್ಲು ಪ್ರಿನ್ಸಿಪಲ್ ಆಯ್ಮೇನೆ ಅವೆಲ್ಲ ಮಲ್ಪೆ ನಿಕ್ಲೇನು ನಿಕ್ಲು ಇಬ್ಬಾರು ಮಲ್ಪೆ ನಿಕ್ಲೇನು ಅಲ್ಪ ನಿಕ್ಲಿ ಆದನೆ ಪಲ್ಲೆ ಅಂಕಲ್ ಅರ್ನ ಒಂಜಿ ಫಿಗರ್ ಒಂಜಿ ಪಾತ್ರನ ಸ್ಟೈಲ್ ಅರ್ನ ಕ್ಯಾರೆಕ್ಟರ್ ತೂನಾಗ ಸೇಮ್ ಇರ್ನ ಬುಡೇದಿಯೇ ನಮಗೆ ಆ ಪೊಂಜೇನು ಎನ್ನ ಬುಡೇತಿಗೆ ಹೋಲಿಸೋರ್ಚು ಮಾರ ಎನ್ನ ಬುಡೇದಿನ ಬಾಯಿ ಒಂತೆ ಬಡಬಡ ಅಲ್ಲಿ ಪಾತ್ರ ಮಾತ್ರ ಬಡಬಡ ಮನಸ್ಸು ದಾಲಜ್ಜಲ್ಲ ವರ ಮನ್ಪೆಂದ್ರೆ ಪಿಲ್ಲಿ ಮಾತ ಕಣರ ಲಂಚುನಿ ಅರ್ಪುನು ಬಾಡ್ ಬಡ ಬಡ ಮನಸ್ಸುಡು ದಾಲಜ್ಜಿಂದು ಪಿದೆ ಪೋಯ್ಬೇಕ ಏರ್ ಎಂಚಂದ್ ಏರಿ ಗೊತ್ತು ಏನ ಬನ್ನಿಂಬೆ ಪಿದಾಯಿ ಪೋಯ್ ಬೊಕ್ಕ ಏರು ಎಂಚಂದ್ ಏರೇ ಗೊತ್ತುಂದತ ಎನ್ನ ಬುಡಿದ ಅಂಚದಾಲಜ್ಜಲ ಹಾಲ್ ಪಿದ ಇಟ್ಲ ಒಂಜೆ ಉಲ ಇಟ್ಲ ಒಂಜೆ ಇಡೆ ಬಲ ಎನ್ನ ಬುಡಿದಿನ ವಿಷಯತೆ ಕ್ಲಿಯರ್ ಔಟ್ ಇಡೆ ಬಲ ಈ ಎನ್ನ ಬುಡಿದಿನ ಪಿದೈಲೆಪ್ಪುಡು ಹಾಲ್ ಬರ್ರೆ ಜನಲ್ಲ ಕಣ್ಣು ಕೈ ಒತ್ವೆ ಈ ಆ ಪೊರ್ತುಡು ಕೇನುಡು ಈರ್ನ ಕಣ್ಣು ಕೈ ಪತ್ತಿನ ಏರನ್ ಆ ಪೊರ್ತುನಾಲ್ ಎನ್ನ ಪುದರ್ ಪಂಡಿಜೊಲ ಯಾನು ಆನೆ ಹಾಂಡ್ ಬುಡಿ ಮಲ್ಲ ರಿಸ್ಕ್ಗೆ ತಂಡರಿ ಆಂಟಿ ಓಲಾರಿ ಪಿದೈ ಬಲ್ಲೆ ಸಂಗಾತಿಯೇ ಓಕೆ ಏನನ್ನು ಲೆತ್ತಿನಿ ದಾಯಗ್ ಮೇರೆ ಒಲ್ಲೇರು ಹಾರು ಪಿದೆ ಬೋತೀರಿ ಏರನ ಕೈಯೊಂದು ಏರನ ಕೈ ಏರಿಂದು ಪಲ್ಲೆಗೆ ಪಾಲಿದ್ದ ಮಾಚುವೇನು ಆಹಾ ಒಂದು ನೆಟದಾರೆ ಕರೆಕ್ಟ್ ಗೊತ್ತಾನೆ ಪಾಲಿದ್ದ ಪಿಯೋ ಒಂದು ಇರು ಕಾಲೇಜ್ ಪಿದೆಲೆ ಹಾ ಕರೆಕ್ಟ್ ಗೊತ್ತಾನೆ ಐಸ್ ಕ್ಯಾಂಡಿ ದಾಯಿ ಯಾನದೆ ನಿನ್ನ ಕಂಡನೆ ಮೇರೆ ಒಂದು ದಾನೆ ಕನ್ನಡದ ಬೇಗ ಕೈಗೆತ್ತೀನಿ ನಾನು ಏರ್ಂಬೆ ಬಾಕಿ ಚರ್ಮುರಿದೆಲ್ಲ ಪಾನಿಪುರಿದೆಲ್ಲ ಮಾತ್ರ ಆಯ್ತು ಮತ್ತೆ ನಾವು ಓಯ್ ಹಿಂಗ ಮೇರೊಂದು ಗೊತ್ತಿತ್ತು ನಾವ ಯಾನ್ ಮೇರೇನ್ ಟೇಸ್ಟ್ ಮಾಡ್ತೀವಿ ಅವು ಟೇಸ್ಟ್ ಹತ್ತಿ ಟೆಸ್ಟ್ ಅವು ಈ ದೂರ ಬಿದ್ದಾರ್ತಿ ನಮ್ಮ ಯಾನ್ ಡ್ಯಾನ್ಸ್ಗೆ ಹೋದ್ವಲ್ಲ ಓ ದೇವ ಆ ಬರ್ಪೇನು ಮಾತ್ರ ಆಡಿಷನ್ ಪಿದೆ ಗ್ಯಾರಂಟಿ ಏರ್ಮೆ ಹಲೋ
ಆಗ ಹೇಳಿದಲ್ಲ ನಾನು ಬರಲ್ಲ ಅಂತ. ಎಂತ ಸ್ಪೆಷಲ್ಲ ಸಾ ನಾನು ಬರಲ್ಲ. ಏನೇ ಮೇಕಲ್ಲ ಕೂಡ ಕೂಡ ಕಿರಿಕಿರಿ ಆನೆ ಪ್ರಿನ್ಸಿನ ಚೊರೆ ನಿನಗೆ ಮಾರ್ಕಮ್ಮಿ ಐದಿಂಗೆ ಬೆಸಲಾಸು ಉಂಟೋಡು ಯಾ ಬರ್ಗಂಟೆ ಒಂದು ಅಕೌಂಟೆನ್ಸಿ ನನ್ನ ಬೇಲೆ ಆದಿ ಇದು ನಾ ಪ್ರಿನ್ಸಿಗೆ ಎಂತ ಮೇ ಗೊತ್ತಾ ಅಂದ್ಯಾ? ಅಂದಿ ಅಂಕಲ್ ಬಜ್ಜಿ ಕಿರಿಕಿರಿ ಮಾರೆ ಇಡೀ ಸಾಲಡತೆ ಭಯಂಕರ ಸ್ಟ್ರಿಕ್ಟಿ ಸತ್ಯವನ್ಪೆ ಒಂಜಿ ಎಂಜಾಯ್ಮೆಂಟ್ ಇಜ್ಜಿ ಅಥವಾ ಒಂಜಿ ಇಲ್ಲ ಒಂಜಿ ಫಂಕ್ಷನ್ ಒಬ್ಬಲಕ್ಕಜ್ಜಿ ದಾಲಜ್ಜಿ ಕೂಡ ಬನ್ನ ಬನ್ ಪೇರು ಕಾಲೇಜ್ ಲೈಫ್ ಈಸ್ ಗೋಲ್ಡನ್ ಲೈಫ್. ನೀನ ಗೋಲ್ಡನ್ ಲೈಫ್ ಎದ್ದಾತು ಉಂಡಲ್ಲ ಸ್ಪೆಷಲ್ ಕ್ಲಾಸ್ ಕೂಡ ಗೋಲ್ಡನ್ ಲೈಫ್ ಗೋಲ್ಡನ್ ಲೈಫ್ ಬೋರ್ಡು ಮೇ ಆಂಡ ಅವೇನು ಎಂಜಾಯ್ ಮಲ್ಪನೇಟ್ ಅಂತ ಲಿಮಿಟ್ ಬೋರ್ಡು ಈ ದಾದ ಬನ್ನಿ ಎಂಗ್ಲಿಗೆ ಸ್ಪೆಷಲ್ ಕ್ಲಾಸ್ ಮಲ್ಪೇರು ಎಂಗ್ಲಿಗೆ ಸ್ಟ್ರಿಕ್ಟ್ ಮಲ್ಪೇರು ಒಡೆಗಲ ಫಂಕ್ಷನ್ ಪಾರ ಬಿಡುಪುಜೇರಂದು ಈ ಕರಾವಳಿಡು ಈತ ಶಿಕ್ಷಣ ಸಂಸ್ಥೆಲ್ಲ ಅಕ್ಕಲಿಗೆ ಅಕ್ಕಲ ಜೋಕುಲ ಫೀಸ್ ತಂದು ಅಕ್ಕಲಿಗೆ ಮನಿ ಬದಲು ಕುಲ್ಲೋಲಿ ಬೊಕ್ಕ ನಿನ್ನ ಲೆಕ್ಚರ್ಗೆ ಲಂಚನೆ ಬೇ ಅರೆಗೆ ಈ 35 ಮಾರ್ಕ್ ತೆತ್ತನಲ್ಲ ಅರೆಗೆ ಸಂಬಳ ಬರ್ಬಿಡು ಈ 25 ಮಾರ್ಕ್ ತೆತ್ತನಲ್ಲ ಅರೆಗೆ ಸಂಬಳ ಬರ್ಬಿಡು ಆಂಡ ಆರು ನಿಖಿಲ್ನ ಇಲ್ಲದ ಅಪ್ಪೆ ಮಾಡಿದ ಜಾಸ್ತಿ ಜವಾಬ್ದಾರಿ ತೆತ್ತೊಂದು ನಿಖಿಲೇನು ಫಾಲೋಅಪ್ ಮಲ್ಪೇರತ್ತ ದಯ್ ನಿಖಿಲ್ನ ಪ್ರಾಯ ನಿಖಿಲ ಈ ಪ್ರೌಢಾವಸ್ಥೆ ಖರೀದು 17 ವರ್ಷದ್ದು 21 ವರ್ಷ ಮುಟ್ಟ ನಿಖಿಲ ಮನಸ್ಸು ನಿಖಿಲ ಹತೋಟಿ ಡಿಪ್ಪುಜಿ ಆ ಪೊರ್ತುಡು ನಿಖಿಲಿಗೆ ಪ್ರೆಷರ್ ಪಾರ್ದು ನಿಖಿಲ ಮನಸ್ಸನ್ನು ಓದು ನಂಚಿ ವೈತನ ನಾಂಡ ನಿಖಿಲ ಕಾಲೇಜ್ ಲೈಫ್ ಮಾತ್ರ ಗೋಲ್ಡನ್ ಲೈಫ್ ಹತ್ತಂಬೆ ನಿಖಿಲ ಇಡೀ ಜೀವನನೇ ಗೋಲ್ಡನ್ ಲೈಫ್ ಆಪುಂಡು. ವಾಟ್ ಕಾಮಿಡಿ. ಚೈತನ್ಯ ಕಲಾವಿದರು ಬೈಲೂರು ಅಕಲ್ನ ಚಾತುರ್ಪು ಗೊಜ್ಜಿ ಖುಷಿ ಆತನಂದಂಡ ಕೈತಾಟಿ ಬರು ತೀರ್ಪು ಕೆನ್ವೆ ಎಡ್ದುಂಬು ಅಕಲ ಪುದರ್ ಕೆನ್ವೆ ಪುದರ್ ಬನ್ನಿ. ಹರೀಶ್ ಕೊಕ್ರಾಡಿ, ರಾಘವೇಂದ್ರ ಅಮೀನ್ ರಂಗನ್ ಬಲ್ಕೆ, ರಂಜಿತ್ ಸಾಂತೂರ್, ಹರೀಶ್ ಜೋಡ್ರಸ್ಸೆ, ಸುಕೇಶ್ ವೇಣೂರು, ಕಿರಣ್ ಗರಡ್ ಮಜ್ಜಿಲು, ನಿಮಿತ್ ಜೈನ್. ಇತ್ತೆ ತೀರ್ಪು ಕೆನ್ನ ಚಿತ್ತನ ಪೊರ್ತು ಸುರುಕು ಸುರೇಶ್ ಅಣ್ಣ ಹಿರಿಯದು ಕೆನ್ನೊಂದಲ್ಲ ಚೈತನ್ಯ ಕಲಾವಿದರು ಇವರು ಪ್ರಸನ್ನಣ್ಣೆ ಟ್ರೈನ್ ಅಪ್ ಮಂದಿನ ಇಂಚ ಈಗೆಲ್ಲ ಇಂಡಿಪೆಂಡೆಂಟ್ ಟೀಮಾ ಆರ್ನ ಟೀಮ್ ಉಡಿಪು ನಿಂಗಳು ಆರ ಟೀಮ್ ಉಡಿಪು ಅನ್ನೊಟ್ಟಿಗೆ ಒಪ್ಪನ ಆ ತೊಂಚೂರು ತೋಜು ಬರೋದು ಆ ಲವಲವಿಗೆ ಇತ್ತಂದು ಬಾರಿ ನಿರೇಲ್ ತೋಜುಂಡು ಅಭಿನೋಟ್ಲ ತೋಜುಂಡು ಅನ್ನ ಬಾರಿ ಪೊರ್ಲುಡು ಪಸಂ ಪೊತ್ತ ತುಲೆ ಮನುಷ್ಯ ಆ ರಾತ್ ಉದ್ದೊಲ್ಲೇರು ಅವೆಲ್ಲ ಹೆಚ್ಚು ಪೊರ್ಲುಡು ಅವನ್ನು ಯೂಸ್ ಮಾಡಿದ್ರು ಬನ್ನಾರ ಈ ರಂಗಮಂಚದ ಮಿತ್ತು ಐದು ಬಕ್ಕ ನಾಟಕ ಪನ್ನಕ್ಕೆ ಇಂಚೊಪ್ಪಡಿಗೆ ನಮ್ಮ ಕೆಬಿ ಕೊಂಡೆ ಮಾಡ್ತದ್ದು ನಮ್ಮ ಕಾತೊಂದು ಉಪ್ಪೋಡು ನನ್ನ ನೆಕ್ಸ್ಟ್ ಡೆಲಿವರಿ ಡೈಲಾಗ್ ಇಂಚ ಬರ್ದು ಮಂಡದು ಐಕ್ ನ್ಯಾಯ ಕೊಡ್ತಾರೆ ನಿಗುಲು ಅಂಜನೆ ಕಣ್ಣು ಬುಟ್ಟಿನ ಕಣ್ಣು ಮುಚ್ಚಾರೆ ಬಲ್ಲಿಗೆ ಅಂಜನೆ ಇಂಕುಲು ಅವನಿಗೆ ಅನ್ನ ತಿರ್ತ್ಕುದೊಂದು ತೂ ಅಂತೆ ಬಾರಿ ಪೊರ್ಲುಡು ಮಲ್ದಾರ ಬಾರಿ ಪೊರ್ಲುಡು ಮಲ್ದಾರ ಐಕ್ ಪನ್ಪೇರತೆ ನಮ್ಮ ಲಾಸ್ಟ್ಗೆಲ್ಲ ಮೆಸೇಜ್ ಇತ್ತು ಸುರುಟು ಅಂಚೂರು ಆರ ಪ್ರಿನ್ಸಿಪಾಲ್ಗೆ ಬರ್ಪುಜಿ ಬಂಡಲ್ಲ ಲಾಸ್ಟ್ ಒಂದು ಮೆಸೇಜ್ ಬಾರಿ ಪೊರ್ಲು ಕೊರಿಯ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವ ಮಹೇಶ್ವರ ಪಡ ಆದಿಕವಿ ಪಂಪೆ ಅವನೇ ಪಂಪಿನಿ ಅರಿವಂ ಪಸರಿಸುವುದೇ ಧರ್ಮಂ ಅದ ತಡೆಯುವುದೇ ಅಧರ್ಮಂ ಪಂಡದು ಸ್ಟೂಡೆಂಟ್ಸ್ ಉಪನ್ಯಾಸ ಪೊರ್ಲದ ಮೆಸೇಜ್ ಎಲ್ಲ ಕೊಡ್ತಾರೆ ಒಂದೇನು ಕಂಟಿನ್ಯೂ ಮಲ್ತೊಂದು ಪೋಲೆ ದೇಪನ್ನಾಗ ವರ್ಮನೆ ನಿಟ್ಟು ಬಾಲಿನ ಚಾಲೆಂಜಿಂಗ್ ಇದೆ ದೇಪನ್ನಾಗ ನಿಗಲು ಪರಿಪಕ್ವ ಆತಾರೆ ಯು ಆರ್ ಆಲ್ ವೆಲ್ ಟ್ರೈನ್ಡ್ ಬಾರಿ ಪರಿಪಕ್ವ ಆತಾರೆ ಅಂಚಾದ ನನ್ನ ಪೋನ ನನ್ನ ನಿಗಲ್ನ ಚಾಲೆಂಜಸ್ ಜಾಸ್ತಿ ಆಗ್ಬೋದು ನಿಗನ ಸವಾಲು ಮೂಜಿ ಪಟ್ಟು 4 ಪಟ್ಟು ಜಾಸ್ತಿ ಆಗ್ಬೋದು ಮತ್ತು 10-16 ಟೀಮಲ್ಲ ಹಿಂಗೆ ನವೀನಣ್ಣೆ ಶಿವಣ್ಣೆ ಪೂರ ಸೆಲೆಕ್ಟ್ ಮಾಡಿದ ಎಡ್ಡೆ ಟೀಮ್ ಸೆಲೆಕ್ಟ್ ಮಾಡಿದ್ರು ಅಂಚಾದು ಪ್ರತಿ ಸರಿ ಬಂದಾಗಲ್ಲ ನನ್ನ ಬಹುಶಃ ಒಂಜಿ ತಿಂಗಳು ಬಿಡ್ದು ನನ್ನ ಕೂಡ ನಿಗಲಿಗೆ ಒಂದು ಅದಾಗ್ಬಿಟ್ಟು ಟೈಮ್ ಉಪ್ಪು ನಿಗಲಿಗೆ ಇಂಚೆನೆ ಪೊರ್ಲುದ ಒಂಜಿ ಕತೆ ಮೂಡಿಯಲ್ಲೇ ಬರ್ಪಿನ ಒಂದೆಟ್ಟು ಬರ್ಪಿನ ಸರ್ತಿರು ನಿರ್ದಲ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಕೊರಲೆ ಬಂದ್ಕೇನೊಂದು ಆಲ್ ದಿ ಬೆಸ್ಟ್. ಸೊಲ್ಮೆಲು ಸುರೇಶ್ ಅಣ್ಣನ ತೀರ್ಪು ಎಂಚ ಬರ್ಪುಂಡು ಜನಕುಲು ಟಿವಿ ತುಪ್ಪನ ಎಲ್ಲ ಏಪಲ ಕಾತೊಂದು ಪೇರ ಪನ್ಪಿರ್ದೆ ಬಣ್ಣರ ತೀರ್ಪುಲ ಆತೆ ಪೂರ್ಲು ಐಟನ್ ಸಾಹಿತ್ಯ ಉಂಡು ಆ ರೆಡ್ಡೆ ಸಾಹಿತ್ಯಲ ಅಂದು ಪಾತೆರಿ ಎರಡ ಗಂಟೆಗಟ್ಟಲೆ ಪಾತೆರಲ್ಲ ಕೇನ್ಗಂದ ಅప్పుడు ಎತ್ತ ಒಟ್ಟುಗು ಹೃದಯ ಶ್ರೀಮಂತೆ ಕಾಲಿ ಶ್ರೀಮಂತೆ ಅತ್ತು ಹೃದಯ ಶ್ರೀಮಂತವರಿ ಕಲಾ ಪೋಷಕೆ ಬಡಪತ್ತಿಡು ತೂತಿನಾರು ಕಲಾವಿದರಿನಿ ಎಂಚ ಬುಲೆಪೋಲಿ ಪಂಪಿನೆಕ್ ಆರೊಂಜಿ ಉದಾಹರಣೆ ಅದು ನಮ್ಮ ದುಮ್ಮದಿಕ್ಕಡು ತಿಕ್ಕುನಾರು ಸೊಲ್ವೆಲು ಸುರೇಶಣ್ಣ. ಡಾಕ್ಟರ್ ಶಿವಶರಣ ಶೆಟ್ರು ಒಂಜಿ ಎಡ್ಡೆ ಆತಂಡು ಕುಡೊಂಜಿ ಇನ್ನಿತ ಫಸ್ಟ್ ಟೀಮ್ ಟೈಮ್ ದೊಲೈ ಮುಗಿತಿನ ನಿಕ್ನ ಫಸ್ಟ್ ಟೀಮ್ ಕಾನ್ಸೆಪ್ಟ್ಲ ಬೇತೇನೆ ಇತ್ತಂದ್ರೆ ಒನ್ ಥಿಂಗ್ ವಾಸ್ ನಿಕ್ಲ ಕ್ಲಾರಿಟಿ ಆಫ್ ಡಯಲಾಗ್ಸ್ ದಾಲ ಓವರ್ಲ್ಯಾಪ್ ಆವಂದೆ ನೀಟ್ ಅದು ಪೋತುಂಡು ಸ್ಪೆಷಲಿ ಇನ್ನಿತ ಪರ್ಫಾರ್ಮೆನ್ಸ್ ಹರೀಶ್ನಲ್ಲ ರಂಜಿತ್ನಲ್ಲ ಅವು ಇಟ್ ವಾಸ್ ಎ ಹೈಲೈಟ್ ಬೊಕ್ಕ ಆ ಉದ್ದದರೇನೆ ಎಡ್ಡೆ ಯೂಸ್ ಮಾಡ್ತಾರೆ ಅವಲ ಸ್ಪೆಷಲಿ ಆ ಉಲಾಯ್ ಬರ್ಪಿನ ಸ್ಟೆಪ್ ಇತ್ತು ಅವು
ಮತ್ತೆ ಪೋಡ್ದು ಮೊರ ಒಂಜಿ ಮಂತ ತೋಜಾದೆ ಕುಡರ ಒಂಜಿ ತೂಪಿದೆ ಕಾತನೆ ಇನ್ಕ್ಲೂಡಿಂಗ್ ಲಾಸ್ಟ್ ಒಂಜಿ ಮೆಸೇಜ್ಲ ಎಡ್ಡೆತ್ತನು. ಇಟ್ ವಾಸ್ ಟೋಟಲ್ ಪ್ಯಾಕೇಜ್ ಆದ. ಇಟ್ ವಾಸ್ ವಂಡರ್ಫುಲ್ ಬ್ಯೂಟಿಫುಲ್. ಬೊಕ ರಂಜಿತ್ನ ಶರ್ಟ್ಲ ಅವು ನೆಕ್ ಮಂತಿದಿತ್ತಿ ಲೆಕ್ಕಲೆ ಅಂದು ಕಾಲೇಜ್ದ ಫಸ್ಟ್ ಡೇ ಗೇಪಲ್ಲ ಮಾತೆಲ್ಲ ಎಡ್ಡೆ ಡ್ರೆಸ್ ಮಂತ್ ಬರ್ಪೇರು ಅಂಚಿನ ಅಂತಂದು. ಇಟ್ ವಾಸ್ ವೆಲ್ ಡನ್. ಒಂಜಿ ಆ ಮ್ಯೂಸಿಕ್ ಪಾಡ್ದು ಒಂಜಿ ಅವು ಎಂಟ್ರಿ ಎಕ್ಸಿಟ್ಗೆ ಒಂಜಿ ಕೊರ್ಲಿ ಮ್ಯೂಸಿಕ್. ಮಾಮಲ್ಲ ಲೇಸು ನಡಪಡುಂದಣ್ಣ ಸುಮಾರು ಜನತ ಸಹಕಾರ ಉಂಡು. ಆ ಸಹಕಾರ ಖಂಡಿತವಾದ ನಮ್ಮ ನೆನವರಿಕೆ ಮಲ್ಪಡೆ ವಿಶೇಷವಾದ ಮುಲ್ಪ ಈ ಒಂಜಿ ಪಂತೊಂದು ನಡಪಾದ ಕೊರ್ರೆ ಅವಕಾಶ ಮಲ್ತು ಕೊರೊಂದು ಚಿತ್ತಿನ ಆಳ್ವಾಸ್ ಕಾಲೇಜು ಮೂಡಬಿದ್ರೆ ಆಯ್ತ ಗುರುಕಾರ್ಲು ಡಾಕ್ಟರ್ ಎಂ ಮೋಹನ್ ಆಳ್ವಾ ಅರೆಗ್ಲ ವಿಶೇಷವನ್ನು ಸೊಲ್ಮೆನ್ ಸಂದ ಒಂದಲ್ಲ ಅಂಚನೆ ಮರಿಗಿಲ್ಡು ಸಹಕಾರ ಕೊರೊಂದು ಚಿತ್ತಿನ ಸತ್ಯನಾಥ ಸ್ಟೋರ್ಸ್ ಬ್ರಹ್ಮಾವರ ಜವಳಿ ಒಂಜಿ ಉದ್ಯಮದಕಲು ಅಕಲೆಗ್ಲ ವಿಶೇಷವನ್ನು ಸೊಲ್ಮೆನ್ ಪರೊಂದಲ್ಲ ಅಂಚನೆ ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ಸ್ ಆಯ್ತಾ ಒಟ್ಟಿಗೂ ಸುಮಾರು ಜನ ಮರ್ಗಿಲ್ದ ಸಹಕಾರ ಕೊಡ್ತೇವೆ. ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್ ನಿತ್ಯ ಚಪಾತಿ ಅಕಲನ ಸಹಕಾರ ನೆನವರಿಕೆ ಮಲ್ತೊಂದು ಅಕಲೆಗ್ಲ ಸೊಲ್ಮೆನ್ ಪನೊಂದು ಅಭಿನಮಲ್ದಿನ ಕಲಾವಿದರಿಗೂ ತೀರ್ಪುಗಾರರಿಗೂ ತೂಯಿನ ನಿಕಲೆಗೆ ಒಂಜೆ ಪಾತ್ರೆ ಸೊಲ್ಮೆನ್ ಪನೊಂದು ನಿನ್ನೆ ತೆಗ್ಗಿರಿದಾಗ ತೊಂದಲ್ಲ ಸೊಲ್ಮೆನ್ ರೋಹನ್ ಕಾರ್ಪೊರೇಷನ್ ಬಲೆತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಲೇಸುಗ್ ಬಲದಿಂಜಾದೆರು ಒತ್ತು ಸಹಕಾರ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.